ತಿಮ್ಮರೆ ಕೊನೆರೆ ಮುರನಿತ್ತುಂಡು ಇನಿಂಗ್ ತೋಜಿ ನಾಡು ಒಂದು ಪೋಂದುಲ್ಲೆ ತಿಮ್ಮರೆ ತಿಮ್ಮರೆ ತಿಕ್ಕುಂಡು ಕಂಡಲ ಒಟ್ಟಿಗೆನೆ ಬರೋಡು ಸೋಪು ದಿಕ್ಕುಡು ತಿತ್ತು ಚಿಕ್ಕನ್ ಅಲ್ಪ ದಕ್ಕೀರು ಹುಲಿಲ್ಲ ಮೀನುಂಡು ಗಪ್ಪೀರು ಮತ್ತೆ ತಿಮ್ಮರೆನ ಗುದ್ದೇರೆ ಮೇಲೆ ಸೋಕು ಹೊಚ್ಚಂದಿಲ್ಲ ಸೋಕು ಗುದ್ದೋಡು ತಿಮ್ಮರೆ ಜೋಕ್ಲಿ ಮಾತ ಕೊರ್ನೆಟ್ಟೆ ದಿಯಾನಿತ್ತೆ ಬಾಲೆ ಸರಿ ಮೋಷನ್ ಮನ್ಪುಜಾಲು ಅಂಚ ಕೊರ್ನೆಟ್ಟೆ ಅಂತ ಪಂಡೇರು ಅಂಚ ನಾನು ಗುತ್ತುದು ರಸದ ಎತ್ತು ಕೊರ್ಪುನೆ ಮಾತಿರಕ್ಲ ತಿಮ್ಮರೆ ಎಟ್ಟೇನಿ ಇತ್ತೆ ಗುತ್ತುದಾಂಡು ಇತ್ತೊಂಜಿ ಕೋಪುಗು ಬಾರ್ದು ಪುಂಟೊಂದುಲ್ಲೆ ನನಪಿರ ಅರಿಪೊಡು ಚಿನ್ನ ಬಾಲೆದ ದೊಂಡೆಗೆ ತಿಕ್ಕಲು ಇತ್ತೆ ಕೊರೊಂದುಲ್ಲೆ ಬಾಲೆಗ್ ಜೋಕೊಳ್ಕೊಂಡು ನೀಟು ಗೊಬ್ಬನೆ ಮಲ್ಲ ತೊಡಗೋದು ಸ್ವಿಮ್ಮಿಂಗ್ ಅಂತಂದಿಲ್ಲ ಭಾರಿ ಕುಸ್ತಿ ಗೊಬ್ಬುವ ಜೋಕುಲು ನೀರುಡು ನೀರು ಪಂಡ ಅಂಚೆನತ್ತ ಮಾತೆರಿಗ್ಲ ಭಾರಿ ಖುಷಿ ಇತ್ತದ ತಿರ್ತಲಾಗೇನೆ ನೀರಿಗೆ ವರ್ಷ ಬರೋನುಂಡು ಆಂಡಲ ಜೋಕುಲು ಗೊಬ್ಬುನಲ್ ಪರ್ದು ಬರ್ಪಜ ಮಿತ್ತು ನವಿಲು ಶಾಲಿಗೆ ಬೈದುಂಡು ಅರಿಪಾಟ್ನೆ ತಿನ್ನೋನುಂಡು ಇದು ಮಾಮನಲ್ಪ ಈ ಕಬ್ಬೆ ಸಾತನ ಭತ್ತದ ಅರಿ ತಿಂದದು ಈತ ಶೋಕದ ನವಿಲು ನವಿಲದು
ನವಿಲು ಚಾಲ್ಡಿಡಿ ಪೋಪುಂಡು ಅಂಚಾದ ತಿತ್ತಾನ್ ಗುಡ್ಡೆಗ್ ಪೋಪುನೆ. ಬೆಲಕಾಯಿ ಐಕೆ ನೆಯ್ ಪಾಡ್ದೆ ಜೇನುತುಪ್ಪ ಐನ್ ತಿನ್ನೊಂದುಲ್ಲೆತ್ತೆ.